ಹಾಯ್ ಮಾಂತಾಯಣ್ಣ ತುಳು ಬಾಂಧವರಿಗೆ ನಮಸ್ಕಾರ. ಗಡಿನಾಡ್ತ ಸೋಜರ್ನ ಚಾನಲ್ಗೆ ಸ್ವಾಗತ. ಪ್ರಿಯ ಬಂಧುಳೆ, ಇನ್ನೇನು ವಿಶೇಷವಾಯಿನ ಒಂಜಿ ಕಬಾಬ್ ಮಾಡ್ಪುನ ರೀತಿನ ದೆತ್ತಂತು ನಿಕ್ಲನ ಎದುರು ಏನು ಬತ್ತಂತುಳ್ಳೆ. ಮಸ್ತ್ ಜನಕ್ಕೆ ಎಣ್ಣೆ ಅಂಶ ಇತ್ತನ ಚಿಕನ್ ಕಬಾಬ್ ತಿನ್ನೀರ ಪೊಡಿ ಅಂತುಳ್ಳೇರು. ಎಣ್ಣೆ ಜಾಸ್ತಿ ಯೂಸ್ ಮಲ್ಪಂದೆ ಓ ರೀತಿ ಚಿಕನ್ ಕಬಾಬ್ ಮಲ್ಪೊಳಿ ಪಂಡದು ಏನಿತ್ತೆ ಈ ರೆಸಿಪಿಟ್ ನಿಕ್ಲೆಗೆ ತೋಜ್ಪಾಂತುಳ್ಳೆ. ಬಂದುಳೆ ಈ ಕಬಾಬ್ ಮಾಡ್ಪೆರ ಬೋಡಾತು ಏನಿತ್ತೆ 1 ಸ್ಪೂನ್ ತಾತು ಕಾರ್ನ್ಫ್ಲವರ್, ಅಂಚನೆ 1 ಸ್ಪೂನ್ ತಾತು ಎಡ್ಡೆ ಮುಂಚಿ ಪೊಡಿ, 1 ಸ್ಪೂನು ಕೊತ್ತಂಬರಿ ಪೊಡಿ, 1 ಸ್ಪೂನು ಜೀರಿಗೆ ಪೊಡಿ, ಅಂಚನೆ 1 ಸ್ಪೂನ್ ತಾತು ಗರಂ ಮಸಾಲೆ ಎಂದೆತ್ತದು ಎತ್ತೇನು ಪೂರ ಇಂದೇನು ಮಿಕ್ಸ್ ಮಾಡ್ತಂತುಳ್ಳೆ. ನಿಕ್ಲೆಕ್ ಈಸಿ ಆಯಿರ ಬೋಡಾತು ಈ ರೀತಿ ಏನು ತೋಜ್ಪಾಂತುಳ್ಳೆ. ಎಂದೆಗಿತ್ತೆ ಅರ್ಧ ಸ್ಪೂನ್ ತಾತು ಉಪ್ಪುಳ ಏನು ಪಾಡಂತುಳ್ಳೆ. ಅಂಚನೆ ಒಂತೆ ವಿನಿಗರ್, ಅರ್ಧ ಸ್ಪೂನು ವಿನಿಗರ್ ಯಾರು ಬಂದುಳೆ. ಅಂಚನೆ ಅರ್ಧ ಸ್ಪೂನ್ ತಾತು ಮುಂಚಿತ ಪುಡಿ. ಇಂದೇನು ಸಿಂಪಲ್ ಆತು ನಿಕ್ಲೆಗ್ ತೋಜ್ಪಾಂತುಳ್ಳೆ. ಕಾಲು ಕಿಲತ್ತಾತು ಮಾತ್ರ ಏನು ಕೋರಿತ ಮಾಂಸಂದೆ ತೊಂತೆ ಇಂದು ಪೇಸ್ಟ್ ಆಯಿರ ಬೋಡಾತು ಮಾತ್ರ ಬೊಡ್ನಾತು ನೀರು ಯೂಸ್ ಮಲ್ಪೊಡು. ಏನು ನೀ ಕಬಾಬ್ ಬೋಡಾತು ಬೋನ್ಲೆಸ್ ಚಿಕನ್ ತ ಪೀಸ್ ಕಾಲು ಕಿಲತ್ತಾತು ರೆಡಿ ಮಾಡ್ತದೀತೆ ತುಳೆ. ಈ ರೀತಿ ಪೇಸ್ಟ್ ಅಂಟ ಯಾವುಂಡು ತುಳಿ ನಿಕ್ಲೆ ತಗೊಂತುಳ್ಳಾರು. ಈ ರೀತಿ ಪೇಸ್ಟ್ ಮಾಡ್ತೇನೆ ರೆಡಿ ಮಂದೀತೆ ಇತ್ತೇನು 2 ಗ್ಲಾಸ್ ತಾತು ನೀರು ಬೆಚ್ಚ ಮಾನ್ ಪೆರದೀತು ಆಯ್ಕೆ 1 ಸ್ಪೂನು ಮಂಜಾಳದ ಪೊಡಿ, ಅಂಚನೆ ಅರ್ಧ ಸ್ಪೂನು ಉಪ್ಪುನು ಪಾಡ್ತೆ. ಅಂಚನೆ ರೆಡಿ ಮಾಡ್ತದೆ ನಂಚಿನ ಬೋನ್ಲೆಸ್ ಚಿಕನ್ ಇತ್ತೆ ಏನು ಇಂದೇನು ಪಾಡ್ತು ಬೆಯ್ಯರ ತೀವೊಂತುಳ್ಳೆ. ಇಂದು ಐನೇಟ್ದು 10 ನಿಮಿಷ ಬೇಯ್ತಂಡ ಯಾವುಂಡು ನಿಕ್ಲೆ ತೂಳ್ತುಳ್ಳಾರು. ಇಂದೆಡ್ಡೆ ಬೇಯ್ನಾಗ ಇಂದೇನು ಏನು ದೆತ್ತು ಆ ಮಸಾಲೆಟ್ ಮಿಕ್ಸ್ ಮಾಡ್ತಂತುಳ್ಳೆ. ಇಂದು ಬೋನ್ಲೆಸ್ ಆಯ್ನ ಇಡ್ತಾರ ಪುಡಿ ಹಾಪುನ ಚಾನ್ಸ್ ಒಪ್ಪುಂಡು ಐಕೆ ಬೋಡಾತು ಒಂಜೊಂಜೆ ಪೀಸಿಂದ ಎತ್ತದು ಈ ಮಸಾಲೆಟ್ ಮಿಕ್ಸ್ ಮಾಡ್ತು ಸಪ್ರೇಟ್ ದೀಪೆ. ತುಳೆ ನಿಕ್ಲೆ ತಗೊಂತುಳ್ಳಾರು ಪೂರಾ ಮಸಾಲೆಲ್ಲ ಐಕೆ ಪೊರ್ಲು ಒಯ್ಪುಂಡು ಇಂದೇನು 10-15 ನಿಮಿಷ ಸಪ್ರೇಟ್ ದೀನೆಟ್ ಬುಕ್ಕ. ಈ ರೀತಿ ಒಂತೆ ಎಣ್ಣೆಯನ್ನು ಪಾಡ್ತು ಈ ರೀತಿ ಫ್ರೈ ಮಾಡ್ತಂಟ ಮಸ್ತ್ ಟೇಸ್ಟ್ ಇಲ್ಲ. ಅಂಚನೆ ಇಂದಕ್ಕೆ ಜಾಸ್ತಿ ಎಣ್ಣೆ ಇಪ್ಪುನ ಚಾನ್ಸ್ ಲೋಪುಜಿ ಅಂಚನೆ ಇಡ್ತಾರ ನಮ್ಮನ ಹೆಲ್ತ್ಕ್ಲ ಮಸ್ತಿಂದು ಎಡ್ಡೆ ನಿಕ್ಲ ಟ್ರೈ ಮಾಡ್ತುಳ್ಳೆ. ನಿಕ್ಲೆಗ್ ಈ ಎಣ್ಣೆ ಏನಿತ್ತ ರೆಸಿಪಿ ಇಷ್ಟ ಅಂಟ ದಯಮಾಲ್ತು ಎಣ್ಣೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಜಿರ್ನಂಟ ದಯಮಾಲ್ತು ಸಬ್ಸ್ಕ್ರೈಬ್ ಮಾಡ್ತು ಎಂಕ್ ಸಪೋರ್ಟ್ ಕೊರ್ಲೆ ಪಂಡದು ನಿಕ್ಲೆಟ ಕೇನೊಂಗೆ ಬಂದುಳೆ. ತುಳೆ ರೆಡ್ ಎಡ್ತು 3 ಸ್ಪೂನ್ ತಾತು ಮಾತ್ರ ಈ ಕಬಾಬ್ಗೂ ಏನು ಎಣ್ಣೆದ ತೊಂತೆ. ತುಳೆ ಐನೆಟ್ದು 7 ನಿಮಿಷ ತವಳೈ ನಮ್ಮನ ಏನಿತ್ತ ಈ ಕಬಾಬು ರೆಡಿ ಆತಂಡು. ಪ್ರಿಯ ಬಂದುಳೆ ನಿಕ್ಲೆಗೆ ಮಾಂತರೇಕ್ಲ ಮಸ್ತ್ ಧನ್ಯವಾದಗಳು. ನಮಸ್ಕಾರ ಬಂದುಳೆ.